ಸೊಲ್ಮೆಲು ನಮ್ಮ ಕುಡ್ಲಾತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಬೆನ್ನಿದಕ್ಲೆಗು ಮುರ್ಗೊಲೆಡ ಬುಡಂದಿನ ಸಂಬಂಧ ಉಂಡು ಅಂಚಾದೆ ಕಂಬುಳ ಗಡ್ದಡು ನಡಪುಂಡು ನೆಕ ಹೊಂದದು ತುಳು ಭಾಷೆನು ರಡ್ಡನೆ ರಾಜ್ಯ ಭಾಷೆ ಆದು ಲೆಕ್ಕೊಗುದಿತ್ತನ್ನ ಬಗೆಟ್ ರಾಜ್ಯ ಸರ್ಕಾರ ಗಂಭೀರವಾದ ಲೆಕ್ಕೊಗುದಿತ್ತನರೆ ಉಂಡು ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ನರಿಂಗಾಣ ಕಂಬುಳೋತ್ಸವ ಪಂತಿರು. ಉಳ್ಳಾಲ ತಾಲೂಕದ ನರಿಂಗಾಣ ಕಂಬಳೋತ್ಸವ ಮೂರ್ಲ ಬೋಳ ಲವಕುಶ ಜೋಡುಕರೆ ಕಂಬಳಗು ಶನಿವಾರ ಬೈಗು ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಬತ್ತದಿತ್ತರು. ಪೂರ್ಣಕುಂಭ ಎತ್ಕೊನದ ಒಟ್ಟುಗು ಅರೆನು ಎದ್ಕೊಂಡು ಆರತಿ ಪತ್ತಿರು. ಕಂಬಳದ ಸಾರಥಿ ವಿಧಾನಸಭಾ ಕಾರ್ಯದರ್ಶಿ ಖಾದರ್ ಫರೀದ್ ಮುಖ್ಯಮಂತ್ರಿಯರನ್ನು ಸಭಾಲೇಸುಗಲು ತೊಂಬತ್ತರು. ಮುಖ್ಯಮಂತ್ರಿಯರು ಸಭಾಲೇಸು ಉದಿಪನ ಮಲ್ತೆರು. ಸಿದ್ದರಾಮಯ್ಯರು ಪಾತಿರದು ಬೆನ್ನಿದಕ್ಲೆಗು ಮುರ್ಗೊಲೆಡ ಬುಡಂದಿನ ಸಂಬಂಧ ಉಂಡು ಅಂಚಾದೆ ಕಂಬಳ ಗಡ್ದಡು ಪ್ರೀತಿಡು ನಡತೊಂದುಂಡು ಏರುಕ್ಲೆನು ತನ್ಕುಲೆನ ಜೋಕ್ಲೆಡ್ದಿಚ್ಚ ಮೋಕೆಡು ಸಾಂಕ್ವೆರು ಉಂದುವೆ ಕಾರಣಡು ಕಂಬಳ ವಿಶೇಷವಾದ ನಡಪುಂಡು ಉಂದೆಕ ಹೊಂದುದು ತುಳು ಭಾಷೆನು ರಡ್ಡನೆ ರಾಜ್ಯ ಭಾಷೆ ಆದ ಲೆಕ್ಕೊಗುದೆತನ್ನ ಬಾಗಿಟ್ಟು ರಾಜ್ಯ ಸರ್ಕಾರ ಗಂಭೀರವಾದ ಲೆಕ್ಕೊಗುದೆತನರೆ ಉಂಡು ಒಂದು ಪಂಡಿರು ಜಾತ್ಯತೀತವಾದ ಕಂಬಳ ನಡಪಾದಡು ನಮ್ಮ ಮಾತಾ ಸೋದರಿಯರ ನಂಚ ಪ್ರೀತಿ ಮೋಕೆಡು ಸಮಾಜ ಕಟ್ಟಗ ಊರದ ಶಾಸಕರು ಖಾದರ್ ಸರ್ವ ಧರ್ಮನು ಒಟ್ಟು ಸೇರ ಒಂದು ಅಭಿವೃದ್ಧಿ ಕೆಲಸ ಮಲ್ತೊಂದುಲ್ಲಿರಿಂದ ಪುಗಾರಿಯರು ಖಾದರ್ ಸುರುಕು ಸ್ಪೀಕರ್ ಸ್ಥಾನ ಒಪ್ಪುದಿಜ್ಜಾಂಡು ತಾನು ಲೆತ್ತದು ಮನಸ್ಸು ಒಪ್ಪ್ಯಾದೆ ಶಿಷ್ಟಾಚಾರ ಪ್ರಕಾರ ಆರು ಏನಡ್ದಿಲ್ಲ ಎತ್ತರದ ಸ್ಥಾನಡುಲೇರು ರಾಜಕೀಯಡು ಓಲ ಶಾಶ್ವತ ಅತ್ತು ಜನಕ್ಲಿನ ಆಶೀರ್ವಾದ ಇತ್ತನ್ನ ಮಾತ್ರ ಈ ಕುರ್ಸುಡು ಎಂಕುಲು ಕುಲ್ಲರ ಸಾಧ್ಯ ಅಂತ ಮುಖ್ಯಮಂತ್ರಿಯರು ಪಂಡಿರು. ಸ್ಪೀಕರ್ ಖಾದರ್ ಫರೀದ್ ಪಾತಿರ್ದು ಉಡ್ಲ ಕ್ಷೇತ್ರಗೂ ಭಾರಿ ಬೇಗ ಎಲ್ಲಿಯ ಪೊರ್ತುಡೆ 1,000 ಕೋಟಿ ರೂಪಾಯಿ ದಿಚ್ಚ ಅನುದಾನನು ಸರ್ಕಾರ ಕೊಡ್ತುಂಡು ತಾನು ಸ್ಪೀಕರ್ ಆದುಪ್ಪನ ಕಾರಣ ನುಡಿದೆ ಈತ ಹೆಚ್ಚು ಅನುದಾನ ಬರೆಯಲು ಸಾಧ್ಯ ಆತನಂದು ಪಂಡಿರು. ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಕಂಬಳದ ಮಂಜೊಟ್ಟಿಗೆ ಬತ್ತದು ಏರುಕ್ಲಿನ ಮೇಲು ಪೂಜಿದು ಖುಷಿ ಪಡೆಯರು. ಖಾದರ್ ಮುಖ್ಯಮಂತ್ರಿಗಳಿಗೂ ಬೊಳ್ಳೆದ ನುಗ ಬೊಕ್ಕ ಬೊಳ್ಳೆದ ಕಂಬಳದ ಬೆತ್ತ ಕುರಿಯರು. ಕಂಬಳ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಪ್ರಶಾಂತ್ ಕಾಜವ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಬೊಕ್ಕ ಆರೋಗ್ಯ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಮಂತ್ರಿ ರಹೀಂ ಖಾನ್ ಕಾಸರಗೋಡು ಲೋಕಸಭಾ ಸದಸ್ಯರು ಉನ್ನಿತ್ತಾನ್ ಶಾಸಕರು ಅಶೋಕ್ ಕುಮಾರ್ ರೈ ವಿಧಾನ ಪರಿಷತ್ ಸದಸ್ಯರು ಐವನ್ ಡಿಸೋಜಾ ಬೊಕ್ಕ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ತುಂಬದ ಮಂತ್ರಿ ಬಿ ರಮಾನಾಥ್ ರೈ ನಾಯಕರು ಪದ್ಮರಾಜಾರ್ ಪೂಜಾರಿ ಮಿಥುನ್ ರೈ ಹರೀಶ್ ಶೆಟ್ಟಿ ಶಕುಂತಲಾ ಶೆಟ್ಟಿ ನಾಯತಾಲಿ ವಿಜಯ್ ಕುಮಾರ್ ಕಂಗಿನಮನೆ ಕರ್ನಾಟಕ ರಾಜ್ಯ ಗೋಂಕು ಅಭಿವೃದ್ಧಿ ನಿಗಮದ ಗುರ್ಕಾರ್ದಿ ಮಮತಾ ಡಿಎಸ್ ಗಟ್ಟಿ ಐಕಳ ಕಂಬಳ ಸಮಿತಿದ ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿ ಈ ಪೊರ್ತುಡಿದ್ದರು. ಕಂಬಳ ಒಂದು ಜನಪ್ರಿಯ ಗ್ರಾಮೀಣ ಕ್ರೀಡೆ. ರೈತರು ಅವರಿಗೆ ಮತ್ತೆ ಪ್ರಾಣಿಗಳಿಗೂ ಕೂಡ ಎತ್ತುಗಳಿರ್ಬೋದು, ಕೋಣಗಳಿರ್ಬೋದು, ದನಕರುಗಳಿರ್ಬೋದು, ಕುರಿಗಳು, ಮೇಕೆಗಳಿರ್ಬೋದು, ಇವೆಲ್ಲರ ಜೊತೆಲೂ ಕೂಡ ಅವಿನಾಭಾವ ಸಂಬಂಧ ಇದೆ. ಈ ಸಂಬಂಧದ ಫಲವಾಗಿ ಇವತ್ತು ಈ ಕಂಬಳ ನಡೀತಾ ಇದೆ ಅಂತಕ್ಕಂಥದ್ದನ್ನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಮತ್ತು ಈ ಕೋಣಗಳು ಸಾಕೋದಿದೆಯಲ್ಲ, ಬಹುಶಃ ಅವ್ರ ಮಗನ್ನೂ ಕೂಡ ಅಷ್ಟೊಂದು ಲಕ್ಷ್ಯದಿಂದ ಸಾಕ್ತಕ್ಕಂಥದ್ದನ್ನು ನಾನು ಕಾಣಲಿಕ್ಕೆ ಸಾಧ್ಯ ಇಲ್ಲ. ಅಷ್ಟೊಂದು ಮುತುವರ್ಜಿ ವಹಿಸಿ ಈ ಕೋಣಗಳನ್ನು ಸಾಕ್ತಕ್ಕಂಥದ್ದು. ಅದರಿಂದ ಕೋಣದ ಮಾಲೀಕರು ಮತ್ತು ಈ ಕ್ರೀಡೆ ಬಹಳ ಈ ಭಾಗದಲ್ಲಿ, ವಿಶೇಷವಾಗಿ ಈ ಭಾಗದಲ್ಲಿ ಇದನ್ನು ಬೆಳೆಸಬೇಕು,
ಯಾಕಂದರೆ ಇದು ಒಂದು ಸಾಂಪ್ರದಾಯಿಕವಾದಂಥ ಕಲೆ, ಕ್ರೀಡೆ. ಈ ಕ್ರೀಡೆಯನ್ನು ಭಾಳ ವರ್ಷಗಳಿಂದ ತುಳುನಾಡಿನ ಜನ ಇದನ್ನು ಉಳಿಸ್ಕೊಂಡು ಬೆಳೆಸ್ಕೊಂಡು ಬರ್ತಾ ಇದ್ದಾರೆ. ಎಷ್ಟೇ ವಿದ್ಯಾವಂತರಾದರೂ ಕೂಡ ಈ ಕಂಬಳ ಕ್ರೀಡೆಯಲ್ಲಿ ಭಾಗವಹಿಸ್ತಕ್ಕಂಥ, ಅದನ್ನು ಪ್ರೋತ್ಸಾಹಿಸ್ತಕ್ಕಂಥ, ಅದರಲ್ಲಿ ತಮ್ಮನ್ನು ಅರ್ಪಿಸ್ಕೊಳ್ತಕ್ಕಂಥ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಅದಕ್ಕೋಸ್ಕರನೇ ನಾನು ನಮ್ಮ ಸರ್ಕಾರ ಇದ್ದಾಗ ಇದನ್ನು ಉಳಿಸಬೇಕು, ಬೆಳೆಸಬೇಕು, ಇದು ಒಂದು ಸಾಂಪ್ರದಾಯಿಕವಾದಂಥ ಕ್ರೀಡೆ ಅಂತಕ್ಕಂಥ ಕಾರಣದಿಂದ ಇದನ್ನು ಉಳಿಸ್ತಕ್ಕಂಥ ಪ್ರಯತ್ನವನ್ನು ಮಾಡಿದ್ದೇನೆ. ಈ ಲವಕುಶ ಜೋಡು ಕಾರ್ಯಕ್ರಮ ಉತ್ಸವ ಮಾಡಲಿ, ಉದ್ಘಾಟನಾ ಕಾರ್ಯಕ್ರಮ ಮಾಡಲಿಕ್ಕೆ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳೇ ಬರಬೇಕಂತೇಳಿ ಪ್ರತಿಯೊಬ್ಬರ ಬೇಡಿಕೆ ಇತ್ತು. ಅದು ಕೂಡ ವೆಂಕಪ್ಪ ಕಾಜೋರು 92 ವಯಸ್ಸಾದ ನನಗೆ ಡೈಲಿ ಬೆಳಿಗ್ಗೆ ಒಂದು ಫೋನ್, ಖಾದರ್ ಅವರೇ ನಾನು ನೆಕ್ಸ್ಟ್ ನಾನು ಇದ್ದೇನೆ ಇಲ್ವೋ ಗೊತ್ತಿಲ್ಲ, ನಾಳೆ ನಿಮಗೆ 100 ವರ್ಷ ಆಯುಷ್ ಕೊಡಲಿ, ಆದರೆ ನನಗೆ ಈ ಸಲ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳನ್ನು ತಾವು ಬರಲೇ ಹೇಗಾದ್ರು ಮಾಡಲೇಬೇಕು ಅಂತ ಕೇಳಿ ಸತತ 3 ದಿವಸ ನನಗೆ ಫೋನ್ ಮಾಡಿದ್ದು. 3ನೇ ದಿವಸ ನಾನು ಕೂಡ ಮಾನ್ಯ ಮುಖ್ಯಮಂತ್ರಿ ಕೇಳಿದಾಗ ಕಮಲಕ್ಕೆ ಬಹುಶಃ ಬರ್ತೇನೆ, ಅದು ಸಮಯದ ಅಭಾವ ಇದ್ದ ಕಾರಣ ಬರಲೇಬೇಕಂತ ಕೇಳಿದಾಗ, ಇಲ್ಲ ಸರ್ ಎಲ್ಲ ಊರವರ ದೊಡ್ಡ ಮಟ್ಟದ ಅಪೇಕ್ಷೆ ಇದೆ, ತಾವು ಬರಲೇಬೇಕಂತೇಳಿ ಆಸೆ ಬರ್ತಂತ ಹೇಳಿದಾಗ ಅದನ್ನು ಒಪ್ಪಿ ಬಹುಶಃ ಇವತ್ತು ಈ ಒಂದು ಕಂಬಳಕ್ಕೋಸ್ಕರ ಮಾತ್ರ ಸಂಜೆ ಬಂದು ಮತ್ತೆ ರಿಟರ್ನ್ ಬೆಂಗಳೂರಿಗೆ ಹೋಗ್ಲಿಕ್ಕಿದ್ರೆ ಅದು ಬಹುಶಃ ನರಿಂಗಾಣದ ಕಂಬಳೋತ್ಸವಕ್ಕೆ ಇರುವಂಥ ಗೌರವ ಮತ್ತು ಪ್ರೀತಿ ಮತ್ತು ಮಾತ್ರ ಅಲ್ಲ, ಬಹುಶಃ ಮಾನ್ಯ ಮುಖ್ಯಮಂತ್ರಿಗಳ ಎಲ್ಲ ಊರಿನ ಎಲ್ಲ ಸಂಸ್ಕೃತಿ ಪರಂಪರೆ ಆಚಾರ ವಿಚಾರನು ರಾಜ್ಯದ ಸರ್ವ ಧರ್ಮದನ್ನು ಮತ್ತು ಸರ್ವ ಸಂಸ್ಕೃತಿಯನ್ನು ಪ್ರೀತಿಸುವಂಥ ವ್ಯಕ್ತಿತ್ವದ ಒಂದು ಪ್ರತಿಬಿಂಬ ಮತ್ತು ಸಂಕೇತವಾಗಿ ಇವತ್ತು ಬಂದು ಇಲ್ಲಿ ನಿಂತಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಬಯಸಿ ಎಲ್ಲರ ಪರವಾಗಿ ನನ್ನ ಅಭಿನವ ಶುಭಾಶಯ ನಾನು ಇವತ್ತು ಸಲ್ಲಿಸ್ತೇನೆ. ವೇದಿಕೆಯಲ್ಲೂ ಎಲ್ಲ ನಮ್ಮ ಗಣ್ಯಾತಿಗಣ್ಯ ಒಂದಲ್ಲೊಂದು ರೀತಿ ನಮಗೆ ಸಹಕಾರ ಕೊಟ್ಟಿದ್ದಾರೆ, ನಮ್ಮಲ್ಲಿ ಪ್ರೀತಿ ವಿಶ್ವಾಸ ತೋರಿಸಿದ್ದಾರೆ. ಅದೇ ರೀತಿ ಬಹುಶಃ ನಾನು ಇವತ್ತು ಮಾನ್ಯ ಮುಖ್ಯಮಂತ್ರಿಗಳು ನನ್ನ ಕ್ಷೇತ್ರದ ಸರ್ವ ಜನರ ಪರವಾಗಿ ನಾನು ಇವತ್ತು ಅಭಿನಂದನೆ ಶುಭಾಶಯ ಸಲ್ಲಿಸಲಿಕ್ಕೆ ನಾನು ಬಯಸ್ತೇನೆ. ಯಾಕೆಂತ ಹೇಳಿದರೆ ನಾನು ಅಧಿಕಾರದಲ್ಲಿ ಇರಲಿ ಅಧಿಕಾರ ಇಲ್ಲದಿರಲಿ, ಆದರೆ ಮಂಗಳೂರು ಕ್ಷೇತ್ರದಲ್ಲಿ ಈಗಿರುವವರಿಗೆ ಮಾತ್ರ ಅಲ್ಲ, ಇನ್ನು ಹುಟ್ಟಿ ಬರುವವರಿಗೆ ಏನೆಲ್ಲ ಸವಲತ್ತು ಬೇಕಾ ಆ ಎಲ್ಲಾ ಸವಲತ್ತನ್ನು ಕೂಡ ಮಾಡಲಿಕ್ಕೆ 1,000ಕ್ಕಿಂತಲೂ ಅಧಿಕ ಕೋಟಿ ರೂಪಾಯಿಯ ಅನುದಾನವನ್ನು ನಮ್ಮ ಕ್ಷೇತ್ರಕ್ಕೆ ಇವತ್ತು ಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಶನಿವಾರ ಬಯ್ಯಗು ನರಿಂಗಾಣ ಕಂಬಳಗು ಬತ್ತಿನ ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಮಂಜನಾಡಿಡು ಗ್ಯಾಸ್ ತೋರ್ದು 3 ಜನ ಜೀವ ಕಳೆವನ್ನ ಕುಟುಂಬವನ್ನು ತೂದು 5 ಲಕ್ಷ ರೂಪಾಯಿ ದಂಚ ಪರಿಹಾರ ಚೆಕ್ಲೆಂಡು ಕೊರಿಯರು. ನರಿಂಗಾಣ ಮೋರ್ಲ ಬೋಳ ಲವಕುಶ ಜೋಡುಕರೆ ಕಂಬಳಗು ಶನಿವಾರ ಬಯ್ಯಗ ಬತ್ತಿನ ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರಿಗೆ ಕುಡ್ಲದ ಕಾಂಗ್ರೆಸ್ ಕಾರ್ಯಕರ್ತರು ಗರ್ದುಡಿ ಎತ್ಕೊಂಡಿರು. ಕುಡ್ಲಾ ವಿಮಾನ ಉಂತುನ ತಾನೊಡ್ದು ನರಿಂಗಾಣಗು ಬತ್ತಿನ ಮುಖ್ಯಮಂತ್ರಿಯರಿಗೆ ಮಾರ್ಗದ ಉದ್ದೋಗ್ಲ ಉಂತುದಿನ ಕಾರ್ಯಕರ್ತರು ಮುಖ್ಯಮಂತ್ರಿನ ಕಾರ್ಗ ಪೂರ್ಪ ವರ್ಷ ಬತ್ತಿನಂಚ ಪೂರ್ಪ ಬಿರ್ಕದು ಬಾರಿ ಖುಷಿಟ್ಟು ಎತ್ಕೊಂಡಿರು. ಕಾರಡು ಜತ್ತಿನ ಸಿದ್ದರಾಮಯ್ಯರು ಅಭಿಮಾನಿಲಿನ ಪ್ರೀತಿಗೂ ಮರ್ಯಾದೆ ಸುಂದಾಯರು. ಮಂಜನಾಡಿದ ಗ್ಯಾಸ್ ತೋರುದು ಒಂಜಿ ಇಲ್ಲದ ಅಪ್ಪೆ ಜೋಕ್ಲಿಡ್ದು ಮೂವೇರು ತೀರ್ದು ಆಸ್ಪತ್ರೆ ಡೊಪ್ಪನ ಸಂಸಾರದಕ್ಲಿನ ತೂದು ಆಕ್ಲಿಗೆ ಸಮಾಧಾನ ಪಂಡೇರು. ಒಂದುವೆ ಪೊರ್ತುಡು ಸರ್ಕಾರದ ನಿಲೆಟ್ಟು ತೀರ್ನಕ್ಲಿನ ಲೆಕ್ಕೊಡು ಪರಿಹಾರ ಪನ್ಪನ ನಿಲೆಟ್ಟು 5 ಲಕ್ಷ ರೂಪಾಯಿ ದಂಚ ಪರಿಹಾರ ಚೆಕ್ಲಿನ ಕೊರಿಯರು. ಕುಡ್ಲದ ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿದ ವರ್ಷಾದಿ ಜಾತ್ರೆ ಐತಾರ ಕಾಂಡೆ ಕೊಡಿಯೇರ್ದು ಸುರುವಾಂಡ್ ಬುಧಾರ ಬೈದರ್ಲೆನೆ ನಡಪೆರೆ ಉಂಡು. ಸತ್ಯಡು ಬತ್ತಿನಕ್ಲೆಗ್ ತಿಗಲಿಡು ಸಾದಿಕೊರ್ವೋ ಅನ್ಯಾಯಡು ಬತ್ತಿನಕ್ಲೆಗ್ ಸುರಿಯುಡು ಸಾದಿಕೊರ್ವೋ ಒಂದು ಪಂತಿನ ಬ್ರಹ್ಮ ವೈದ್ಯರು ಕೋಟಿ ಚೆನ್ನಯ್ಯರು. ನಂಬುನಕ್ಲೆಗ್ ಇಂಬು ಕೊರ್ವೋ ಸತ್ಯ ಗೆಂದಾದು ಕೊರ್ವೋ ಒಂದು ಮಲ್ಲ ಸಂದೇಶನು ಕೊರ್ದು ಕಾಯ ಬುಡ್ದು ಮಾಯಿಗು ಸಂದದು ತುಳುನಾಡುದ 200 ಅಚ್ಪೋಡ್ಲ ಹೆಚ್ಚ ಗರುಡಿಲಿಡು ಬೆರ್ಮೆರಡಪ್ಪ ನಿಲೆ ಊರ್ದು ಸತ್ಯ ಕಾತೊಂದು ಧರ್ಮ ರಕ್ಷಣೆ ಮಲ್ತೊಂದು ಬೈದ್ಯರು. ತುಳುನಾಡುಡೆ ಆಯುಸುರದ ಗರಡಿಯಿಂದ ಪುದರ್ ಪೋಯಿನ ಕುಡ್ಲದ ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿಡು ಐತಾರ ಕಾಂಡೆ ವರ್ಷದ ಜಾತ್ರೆ ಸುರುವಾಂಡು. ಕೊಡಿಯೇರೆರೆ ಅಟ್ಟಣೆ ಮಲ್ತದು ಭಕ್ತರು ಕೊರ್ನ ಐನಂತರದ ರಡ್ಡು ತುಡರು ಬೊಕ್ಕ ರಡ್ಡು ಮಲ್ಲ ಗಂಟೆಲೇನು ಪ್ರತಿಷ್ಠೆ ಮಲ್ತದು ಪೂಜೆ ಬೊಕ್ಕ ಸುರುತ ದೀಪಾರಾಧನೆ ನಡೆತಂಡು. ಗರುಡಿಡು ಪ್ರಾರ್ಥನೆ ಮಲ್ತದು ಬೈದರ್ಲೆ ದರ್ಶನದ ಒಟ್ಟುಗು ಗರುಡಿ ಜತ್ತದು ಕೊಡಿಯೇರಡು. ಊರು ಪರ ಊರ ಪಾಕ ಜನ ಭಕ್ತರು ಈ ಪೊರ್ತುಡಿತ್ತರು. ಕಂಕನಾಡಿ ಬ್ರಹ್ಮ ವೈದರ್ಕಳ ಗರುಡಿ ಗುರ್ಕಾರ್ಯರು ಕೆ ಚಿತ್ತರಂಜನ್, ಮ್ಯಾನೇಜರ್ ಜೆ ಕಿಶೋರ್ ಕುಮಾರ್, ಆಡಳಿತ ಮುಕ್ತೇಸರರು ಬಿ ವಿಠಲ್, ಎ ವಾಮನ, ದಿವರಾಜ್,
ಜಗದೀಪ್ ಡಿ ಸುವರ್ಣ, ಜೆ ದಿನೇಶ್ ಅಂಚನ್, ಜೆ ವಿಜಯ್ ಚಂದ್ರನಾಥ್ ಅತ್ತಾವರ ಪ್ರತಿನಿಧಿ ಸದಸ್ಯರು ಚಾಕಿರಿ ವರ್ಗದಕ್ಕಲು ಈ ಪೊರ್ತುಡಿತ್ತರು. ಸೋಮವಾರ ರಾತ್ರಿ ಕೃಷ್ಣಮೂರ್ತಿ ನೇಮ, ಅಂಗಾರ ರಾತ್ರಿ ಕೊಡಮಂದಾಯ ನೇಮ, ಬುಧವಾರ ರಾತ್ರಿ ಬೈದಿರ್ಲೆ ನೇಮ, ದೇಹಿ ಬೈದಿದಿ ನೇಮ, ಗುರುವಾರ ರಾತ್ರಿ ಮಾಯಂದಾಳ್ ನೇಮ ನಡಪರೆ ಉಂಡು. ಬರವು ಕಲ್ಪನಕ್ಲೇನ ಪ್ರತಿಭೆನು ಪಿದೈ ಕನಪುನ ವಿಶಿಷ್ಟವಾಯಿನ ಕಾರ್ಯಕ್ರಮ ಕರಾವಳಿ ಕಾರ್ನಿವಾಲ್ ಕುಡ್ಲ ಅಶೋಕನಗರದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಶಾಲೆಡು ನಡೆತದ. ಬರವು ಕಲ್ಪನಕ್ಲಿನ ಪ್ರತಿಭೆನು ಪಿದೈ ಕನಪುನ ವಿಶಿಷ್ಟವಾಯಿನ ಕಾರ್ಯಕ್ರಮ ಕರಾವಳಿ ಕಾರ್ನಿವಾಲ್ ಕುಡ್ಲ ಅಶೋಕನಗರದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಶಾಲೆಡು ಶನಿವಾರ ಅಟ್ಟಣೆ ಮಲ್ತದಿತ್ತೆರು. ಪಿಐಎಸ್ ಪ್ರಿನ್ಸಿಪಾಲರು ಫಿರೋಜ್ ಫಯಾಜ್ ಎತ್ಕೊಂಡೆರು. ಏಕ್ ಭಾರತ್ ಶ್ರೇಷ್ಠ ಭಾರತ್ ಪರಿಕಲ್ಪನೆಯನ್ನು ನಡಪಾದ ಕೊರ್ಪುನ ದಿಟ್ಟಿಡು ಕರಾವಳಿ ಸಹೋದಯ ಸಂಸ್ಥೆದ ಸಾಕಾರರು ನಡಪಾಯಿನ ಕರಾವಳಿ ಕಾರ್ನಿವಲ್ನು ಬ್ರಹ್ಮಾವರ ಲಿಟಲ್ ರಾಕ್ ಇಂಡಿಯನ್ ಸ್ಕೂಲ್ ನಿರ್ದೇಶಕರು ಬೊಕ್ಕ ದುಂಬುದ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ಮ್ಯಾಥ್ಯೂ ಸಿ ಸೈನನ್ ಉದಿಪನ ಮಲ್ತೆರು. ಮ್ಯಾಥ್ಯೂ ಸಿ ಸೈನನ್ ಪಾತೆರ್ದು ಬರವು ಕಲ್ಪನಕ್ಲು ಕ್ಲಾಸುಡು ಬೊಕ್ಕ ಒವ್ವೇ ಲೇಸುಲಿಡು ಕಲ್ಪಾವ್ನೇನು ಬೊಕ್ಕ ಬಿನ್ನೆರು ಪಾತಿರ್ನೇನು ಮನಿ ಬಂಬು ಇಜ್ಜಂದೆ ಕೆಬಿ ಕೊರೋಡೊಂದು ಪಂಡಿನ ಆರು ಸೈಲೆಂಟ್ ಬೊಕ್ಕ ಲಿಸನ್ ಶಬ್ದಲಿನ ಸಂಬಂಧದ ವಿವರ ಕೊರಿಯರು. ಕರಾವಳಿ ಕಾರ್ನಿವಲ್ ಕಾರ್ಯಕ್ರಮ ದಿವೊನ್ನೆಕ್ ಸಂಘಟಕರಿಗೂ ಆರು ಮೆಚ್ಚುಗೆ ತೆರಿಪಾಯರು. ಕರಾವಳಿ ಸಹೋದಯ ಗುರ್ಕಾರ್ಯರು ಬೊಕ್ಕ ಲಿಟಲ್ ರಾಕ್ ಇಂಡಿಯನ್ ಸ್ಕೂಲ್ ಪ್ರಿನ್ಸಿಪಾಲರು ಜಾನ್ ಥಾಮಸ್, ಎಸ್ಡಿಎಂ ಶಾಲೆದ ಪ್ರಿನ್ಸಿಪಾಲರು ಜಾಯ್ ಜೀವನ್ ರಾಯ್, ಸಂಚಾಲಕಿ ಶ್ರುತಿ ಜಿತೇಶ್, ಕರಾವಳಿ ಸಹೋದಯದ ಪಣವು ಗುರ್ಕಾರರು ಜೆಸ್ಸಿ ಆಂಡ್ರೂಸ್ ಜೊತೆ ಕಾರ್ಯಂತಿರು ಬೊಕ್ಕ ಕೆನರಾ ಶಾಲೆದ ಪ್ರಿನ್ಸಿಪಾಲರು ಸುರೇಖಾ ಆರ್ ಭಟ್ ಪಾಲ್ದಿತೊಂಡೆರು. ಕಾರ್ಯಕ್ರಮೊಟ್ಟು 25 ಹೆಚ್ಚ ಶಾಲೆಲಿನ ಜೋಕುಲು ಪಾಲ್ದಿತೊಂದು ವಿಜ್ಞಾನ, ಇತಿಹಾಸ, ಸಾಹಿತ್ಯ, ಕಲೆ, ಸಂಸ್ಕೃತಿ, ಧಾರ್ಮಿಕ ಕೇಂದ್ರಗಳು, ವಾಸ್ತುಶಿಲ್ಪ ಬೊಕ್ಕ ಬೇತೆ ವಿಷಯಗಳಿಗೆ ಸಂಬಂಧಪಟ್ಟಿನ ಮಾದರಿಲೇನು ಬೊಕ್ಕ ಚಿತ್ರುಲಿನು ತಯಾರು ಮಲ್ತದ ಕನತದ ಪ್ರದರ್ಶನ ಮಲ್ತಿರೋ. ಬೇತೆ ಬೇತೆ ನೃತ್ಯ ಪ್ರಕಾರುಲಿನು ಪ್ರದರ್ಶನ ಮಲ್ತಿರೋ.
There used to be a saying about research, you must publish or perish. But I want to tell the schools one thing now, you innovate or you evaporate. You innovate or you evaporate. If you do not innovate, schools will start losing its credibility. So that is why I congratulate the management, principal and staff of SDM for organizing this program. Because I believe that you children, you learn more from this experience than sitting in the classroom covering the syllabus. So this is a great step to help you stand on your feet, help you with your creativity, your imagination and your wonderful way of doing things. ಉಡುಪಿ ಜಿಲ್ಲೆ ಕೋಟದ ಶ್ರೀ ಅಮೃತೇಶ್ವರಿ ಹಲವು ಮಕ್ಕಳ ತಾಯಿ ದೇವಸ್ಥಾನಡು ನಡತಿನ ವರ್ಷಾದಿ ಗೆಂಡ ಸೇವೆ ಪೇರ್ ಪರ್ಬ ಜಾತ್ರೆಡು ಆಖರಿದ ದಿನ ಶನಿವಾರ ಸೊಲಭಾರ ಸೇವೆ ನಡೆತಂಡು. ಉಡುಪಿ ಜಿಲ್ಲೆ ಕೋಟದ ಶ್ರೀ ಅಮೃತೇಶ್ವರಿ ಹಲವು ಮಕ್ಕಳ ತಾಯಿ ದೇವಸ್ಥಾನಡು ಜನವರಿ 19 ಮುಟ್ಟ ಪೇರ್ ಪರ್ಬ ಗೆಂಡ ಸೇವೆ ಸೊಲಭಾರ ಸೇವೆ ನಡೆತಂಡು. ಮೂಜನ ದಿನ ಶನಿವಾರ ಸೊಲಭಾರ ಸೇವೆ ಅಟ್ಟಣೆ ಆದಿತ್ತಂಡು. ಪರಕೆ ಪಂಡಿನ ಭಕ್ತರು ದೇವಸ್ಥಾನಡು ಚೀಟು ಮಲ್ಪಾದು ಸೊಲಭಾರ ಸೇವೆ ಕೊಡ್ದು ಪರಕೆ ಸಂದಾಯ್ತ ಮಲ್ತೇರು. ಶ್ರೀ ಅಮೃತೇಶ್ವರಿ ಹಲವು ಮಕ್ಕಳ ತಾಯಿ ದೇವಸ್ಥಾನ ಬಾರಿ ಕಾಣಿಕದ ದೇವಸ್ಥಾನ ಆದಿತ್ತದು. ನಿಚ್ಚಲ ಕ್ಷೇತ್ರಗೂ ಪರವೂರ ಭಕ್ತರು ಬಾರಿ ಜನ ಬರೊಂದುಲ್ಲೇರು. ಊರು ಪರವೂರ ಭಕ್ತರು ಬೊಕ್ಕ ದೇವಸ್ಥಾನದ ಆಡಳಿತ ಮಂಡಳಿದ ಕುಲು ಪಾಲ್ದಿತ್ತೊಂದು ಪಾಕ ಜೋಕ್ಲಿನ ಅಪ್ಪೆ ಶ್ರೀ ಅಮೃತೇಶ್ವರಿ ದೇವಿರ್ನ ಇಂಬು ನಟ್ಟುಂಡೆರು. ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಆನಂದ ಸಿಕುಂದರ್, ಮುಖ್ಯ ಕಾರ್ಯತೋವನ್ನಾಧಿಕಾರಿ ಪ್ರಶಾಂತ್ ಕುಮಾರ್ ಶೆಟ್ಟಿ, ಸದಸ್ಯರು ಸುಭಾಷ್ ಶೆಟ್ಟಿ, ಗಣೇಶ್ ನೆಲ್ಲಿಬೆಟ್ಟು, ಸುಧಾಗಿ ಪೂಜಾರಿ, ಜ್ಯೋತಿ ದೇವದಾಸ್ ಕಾಂಚನ್, ರತನ್ ಐತಾಳ್, ಶಿವ ಪೂಜಾರಿ, ಚಂದ್ರ ಆಚಾರ್, ಸುಬ್ರಾಯ ಜೋಗಿ, ಪೂಜೆ ಮಲ್ಪನ ದೀಕ್ಷಿತ್ ಜೋಗಿ ಈ ಪೊರ್ತುಡಿತ್ತರು. ನಂಕು ಬುದ್ಧಿಯಂತಿಕೆ ಮಸ್ತುಂಡು ವಿದಯ ದೇಶುಡ್ಲ ನಾಯಕ ಸ್ಥಾನ ವಹಿಸುವ ಅಂಡ ಗೊಬ್ಬುಲೆಡುಪಿರ ಉಲ್ಲಾದ ಅದಾನಿ ಸಂಸ್ಥೆದ ಕಿಶೋರ್ ಆಳ್ವ ಪಂತೆರು ಐಕಳ ಬಾವ ಧರ್ಮ ಚಾವಡಿದ ಎದುರಿದ ಮೈದಾನಡು ಮ್ಯಾಟ್ ಕಬಡ್ಡಿ ಪಂತ ಉದಿಪನ ಮಲ್ತದು ಆರ್ಪಾತಿರಿಯರು. ಐಕಳ ಬಾವ ಕಾಂತಬಾರೆ ಬುಧಬಾರೆ ಕಂಬಳ ಸಮಿತಿ ಐಕಳ ಬೊಕ್ಕ ಬೊಂಬಾಯಿ ಬೊಕ್ಕ ಕಾಂತಬಾರೆ ಬುಧಬಾರೆ ಫ್ರೆಂಡ್ಸ್ ಕ್ಲಬ್ ಐಕಳ ಕಿನ್ನಿಗೊಳಿದಾನಿಲಿಟ್ಟು ಶನಿವಾರ ಐಕಳ ಬಾವ ಧರ್ಮ ಚಾವಡಿ ಎದುರಿದ ಮೈದಾನಡು ಆಂಜೋಲಿನ 55 ಕಿಲೋ ತೂಕದ ಮ್ಯಾಟ್ ಕಬಡ್ಡಿ ಪಂತ ನಡೆತಂಡು. ಮಹಾರಾಷ್ಟ್ರದ ಶಿವ ಛತ್ರಪತಿ ಪ್ರಶಸ್ತಿ ಪಡೆದಿನ ಜಯ ಎ ಶೆಟ್ಟಿ ಬೊಕ್ಕ ಅರೆನ ಬುಡಿದಿ ಛಾಯಾ ಜೆ ಶೆಟ್ಟಿ ಇತ್ತದು ಅದಾನಿ ಫೌಂಡೇಶನ್ ದಕ್ಷಿಣ ಭಾರತ ಗುರುಕಾರ್ಯರು ಕಿಶೋರ್ ಆಳ್ವ ಅಜಕಾಯಿ ದರ್ತದು ಕಬಡ್ಡಿದ ಕಲಾ ಉದಿಪನ ಮಲ್ತೆರು. ಗೊಬ್ಬುಡು ಪಾಲ್ದೆತ್ತನ ಮಾತ್ರೆಗಳ ಈ ಪೊರ್ತುಡು 6 ಎಡ್ಡೆಪ್ಪು ಬೈಕೇರು ಸಭಾಲೇಸುಡು ಐಕಳಬಾವ ಕಂಬಳ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಚಿತ್ತರಂಜನ್ ಭಂಡಾರಿ ಮಾತಿರಿನ ಎತ್ಕೊಂಡೆರು. ಸಾಯಿನಾಥ ಶೆಟ್ಟಿ ಮಾಸ್ಟರ್ ಸುರುತ ಪಾತ್ರ ಪಂಡೆರು. ಕಿಶೋರ್ ಆಳ್ವ ಮ್ಯಾಟ್ ಕಬಡ್ಡಿ ಪಂತ ಉದಿಪನ ಮಲ್ತೆರು.
ಶಿವಛತ್ರಪತಿ ಪ್ರಶಸ್ತಿ ಪಡೆತಿನ ಜಯ ಎ ಶೆಟ್ಟಿರಿಗೂ ಛಾಯಾ ಜೆ ಶೆಟ್ಟಿರ ಒಟ್ಟುಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಜಯ ಎ ಶೆಟ್ಟಿ ಪಾತಿರ್ದು ಕಬಡ್ಡಿ ಪೊರ್ತುಗೂ ಸರಿಯಾದ ಆಪುಜಿಂದ ಪತ್ರಕರ್ತರು ಪನ್ಪೆರು ಅಂಚಾಯರ ಬಲ್ಲಿ ಬರ್ಪಿ ಸರ್ತಿ ರಾಜಮಟ್ಟದ ಕಬಡ್ಡಿ ಪಂತ ಸರಿಯಾದ ನಡಪೊಡು ಮಾತಾ ಸಹಾಯ ಸಹಕಾರ ಕೊರ್ಪೆ ಭೂಮಿ ಅಪ್ಪೆಗೆ ಮುಟ್ಟುದು ಕೈ ಮುಗಿದ ಗೊಬ್ಬನ ಗೊಬ್ಬು ಇತ್ತುಂಡ ಲೋಕುಡೆ ಅವು ನಮ್ಮ ಕಬಡ್ಡಿಯಿಂದ ಪಂಡೇರು. ಕಿಶೋರ್ ಆಳ್ವ ಪಾತಿರ್ದು ತಾನ್ನ ಕಲ್ತೊಂದುಪ್ಪನಗ ಕಬಡ್ಡಿ ಗುಬ್ಬುದಾಯ ಆದಿತ್ತೆ 32 ಕೂಟ ಈ ಪಂತುಗು ಬೈದಂಡು ಒಂದು ಮಾತರೆಗ್ಲ ಪ್ರೇರಣೆ ಆವಡು ದುಂಬು ಗೊಬ್ಬುಲೆಗು ಉಮೇದು ಕೊರಿಯರೆ ಕಾಸಿಜ್ಜಾಂಡು ನಂಕ್ ಬುದ್ಧಿಯಂತಿಗೆ ಮಸ್ತುಂಡು ಪಿದೈ ದೇಶುಡ್ಲ ನಾಯಕ ಸ್ಥಾನ ವಹಿಸುವ ಆಂಡ ಗೊಬ್ಬುಲೆಡು ಪೀರವುಲ್ಲ ಐಟ್ಲ ದುಂಬು ಬರುಡೊಂದು ಪಂಡೇರು. ರವಿಚಂದ್ರ ಡಿ ಶೆಟ್ಟಿ, ವಿಜಯ ಕಲಾವಿದರ ಕೂಟದ ಶರತ್ ಶೆಟ್ಟಿ, ಪತ್ರಕರ್ತೆಯರು ನಿಶಾಂತ್ ಶೆಟ್ಟಿ, ಫ್ರೆಂಡ್ಸ್ ಕ್ಲಬ್ ಪಣವ್ ಗುರ್ಕಾರಿ ದಯೇಶ್ ಕೋಟ್ಯಾನ್, ದಯಾನಂದ ಶೆಟ್ಟಿ, ಪುರಂದರ ಶೆಟ್ಟಿ, ಪ್ರಕಾಶ್ ಶೆಟ್ಟಿ, ಸ್ವರಾಜ್ ಶೆಟ್ಟಿ, ಸುಕುಮಾರ್ ಭಂಡಾರಿ ಪಾಲ್ಗೊಳ್ಳುತ್ತಿದ್ದರು. ಸಿಯಾದುಪ್ಪನಾಗ 2ನೇ ವರ್ಲ್ಡ್ ಕಪ್ ಎಂಕುಲು ಮಲ್ದ ಅಂಚೆನೆ ಪ್ರೋ ಕಬಡ್ಡಿಗೆ ಕಾಪಿನಂಚಿನ ವ್ಯವಸ್ಥೆನ ಎಂಕುಲು ಮಲ್ದ ಐಕಲ ಭಾವದ ಈ ಕಂಬಳದ ಕೂಟೋಡು ಬರ್ಪಿನ ವರ್ಷ ರಾಜ್ಯ ಮಟ್ಟದ ಸ್ಪರ್ಧೆ ಮಲ್ಪನಾಗ ಏನಾಡ್ದು ಎಂಚಿನ ಆವಡ ಅವನ್ ಪೂರ ಮಲ್ಪರೆ ಆರ್ಗನೈಸೇಷನ್ ಮಲ್ಪರೆ ಯಾನ್ ತಯಾರಿಲ್ಲ ದಯಪನ್ನ ಕಬಡ್ಡಿ ಎಂಕಲ್ ಒಂಜಿ ಅಮಲವ್ ನಶ ಕಬಡ್ಡಿ ಪ್ಯಾಷನ್ ನಂಗೆ ಬುದ್ಧಿವಂತಿಕೆ ಮಸ್ತುಂಡು. ನಮ್ಮ ಇನ್ನು UK ಬ್ರಿಟನ್ ನಮ್ಮ ಒಂಜಿ ಪ್ರೈಮ್ ಮಿನಿಸ್ಟರ್ ಆಪನ ಒಂಜಿ ಇಂಡಿಯನ್ಗೆ ಯೋಗ ಬೈದುಂಡು ಎಡ್ಡೆ ಬುದ್ಧಿವಂತೆಯರು ಉತ್ಪಾದನೆ ಅದು ಬೇತೆ ಬೇತೆ ದೇಶಗಳು ಒಂಜಿ ಬೇತೆ ಬೇತೆ ರಿಸರ್ಚ್ ಆವಡು ಬೇತೆ ಬೇತೆ ನೆಟ್ಟು ಒಂಜಿ ಮಿತ್ತುಬೋತಿನ ಒಂದು ವಿಷಯ ಉಂಡು. ಸ್ಪೋರ್ಟ್ಸ್ ನಮ್ಮ ಕೆಲವು ವಿಷಯ ನಮ್ಮ ಬಾರಿ ಪಿರವಲ್ಲ ಅಂತ ಹೇಗೆ ಬಂಡ ಹಿಸ್ಟಾರಿಕಲ್ ಫ್ಯಾಕ್ಟರ್ಸ್లో ಉಂಡು, ಜೆನೆಟಿಕ್ ಫ್ಯಾಕ್ಟರ್ಸ್లో ಉಂಡು. ದಕ್ಷಿಣ ಕನ್ನಡ ದುಂಬರಿನ ಜಿಲ್ಲೆಯರೆ ಸಹಕಾರಿ ಚಳುವಳಿ ಸುರುಮಲ್ತಿನ ಮೊಳಹಳ್ಳಿ ಶಿವರಾಮ್ ಕಾರಣಂದ್ ದುಂಬದ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಂತೆರು ಚಾರ್ವಾರ್ಕ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘ ಕಾಣಿಯೂರ್ದ ಪೊಸ ಕಟ್ವಣ ಬುಕ್ಕ ಶತಮಾನೋತ್ಸವ ಕಾರ್ಯಕ್ರಮ ಉದೀಪನ ಮಲ್ತದು ಆರ್ಪಾತಿರಿಯರು. ಕಡಪ ತಾಲೂಕು ಕಾಣಿಯೂರ್ದ ಚಾರ್ವಾಕ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘದ ಹೊಸ ಕಟ್ವಣ ಉದಿಪನ ಬೊಕ್ಕ ನೂತನೇ ವರ್ಷದ ಶತಮಾನೋತ್ಸವ ಉದಿಪನ ಲೇಸು ಶನಿವಾರ ನಡೆತಂಡು. ಸಂಘದ ಗುರ್ಕಾರ್ಯರು ಗಣೇಶ್ KS ಗುರ್ಕಾರ್ ಮಿಡುದುಂಬದ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಹೊಸ ಕಟ್ವಣ ಉದಿಪನ ಮಲ್ತೆರು. ಸಭಾಲೇಸು ಗಣೇಶ್ KS ಇದ್ಕೊಂದು ಸುರುತ ಪಾತ್ರ ಪಂಡೇರು. ನಳಿನ್ ಕುಮಾರ್ ಕಟೀಲ್ ಸಭಾಲೇಸು ಉದಿಪನ ಮಲ್ತೆರು. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಕಡಪ ತಾಲೂಕದ ಯೋಜನಾಧಿಕಾರಿ ಶ್ರೀನಪ್ಪ ಗೌಡ ನಾವರ ತಾರದ ಕೊಂಬು ಅರಳ್ತೆರು. ಚಾರ್ವಕ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘದ ದುಂಬದ ಪದಾಧಿಕಾರಿಗಳಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಬೇತೆ ಬೇತೆ ಕ್ಷೇತ್ರ ವಲಯದ ಸಾಧಕರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸಂಘದ ದುಂಬದ ನಿರ್ದೇಶಕರಿಗೂ ಮರ್ಯಾದೆ ಸಂದಾಯಿತ ಮಲ್ತೆರು. ಸಂಘದ ಒತ್ತು ಗುರುಕಾರ್ಯರು ಅನಂತರಾಮ ಉಪಾಧ್ಯಾಯರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಮಲ್ಲಬೆನ್ನೆರು ನಳಿನ್ ಕುಮಾರ್ ಕಟೀಲ್ ಪಾತಿರ್ದು ಜಿಲ್ಲೆದ ಸಹಕಾರಿ ರಂಗ ಅದ್ಭುತ ಸ್ವತಂತ್ರ ತಿಕ್ಕೊಂಡಿಡಿದ ದುಂಬು ಅಕ್ಷರತೆ ಸೇರಿನಂತೆ ದಾಲಾ ವ್ಯವಸ್ಥೆ ಇಜ್ಜಂದಿನ ಕಾಲುಡು ಇಂಚಿನ ಗ್ರಾಮೀಣ ಜಾಗಿಡು ಹುಕ್ಕಪ್ಪ ಗೌಡ ಚಿಕ್ಕಣ್ಣ ಗೌಡರು ಸಂಘ ಸ್ಥಾಪನೆದ ಶ್ರೇಷ್ಠವಾಯಿನ ಕೆಲಸ ಮಲ್ತಿದರು. ದಕ್ಷಿಣ ಕನ್ನಡ ಜಿಲ್ಲೆ ದುಂಬರಿನ ಜಿಲ್ಲೆ ಆಯ್ರೆ ಸಹಕಾರಿ ಚಳವಳಿ ಸುರು ಮಲ್ತದಿನ ಮೊಳಹಳ್ಳಿ ಶಿವರಾಯರ್ನ ಪ್ರೇರಣೆ ಉಂಡೊಂದು ಪಂಡಿರು. ಬೆಳ್ತಂಗಡಿ ವಾಣಿ ವಿದ್ಯಾಸಂಸ್ಥೆದ ಗುರುಕಾರ್ಯರು ಬೊಕ್ಕ SCDCC ಬ್ಯಾಂಕ್ ಕುಡ್ಲದ ನಿರ್ದೇಶಕರು ಕುಶಾಲಪ್ಪ ಗೌಡ ಪಾತಿರ್ದು ಆಡಳಿತ ಬೊಕ್ಕ ಕೆಲಸದಕ್ಲಿನ ವರ್ಗ ಜೋಡು ಬೋರಿಲಿನಂಚ ಇತ್ತಂಡ ಮಾತ್ರ ಸಂಘ ಅಭಿವೃದ್ಧಿ ಆಯ್ರೆ ಸಾಧ್ಯ. ಸಹಕಾರಿ ರಂಗ ಇತ್ತೆ ಮಿತ್ತು ಪೋಂದುಂಡು. ರಾಷ್ಟ್ರೀಯ ಬ್ಯಾಂಕುಲು ತಿರ್ತು ಪೋಂದುಲ್ಲ. ಕೃಷಿಕ ಬ್ಯಾಂಕುಲು ಮಿತ್ತು ಬೈದ ಅಂತ ಪಂಡಿರು. ಕ್ಯಾಂಕೋ ನಿರ್ದೇಶಕರು ಕೃಷ್ಣ ಪ್ರಸಾದ್ ಮಡ್ತಿಲಾ ಪಾತಿರ್ದು ಸಹಕಾರಿ ರಂಗ ಬಾರಿ ಪಿರಾಕದ ಕ್ಷೇತ್ರ ಒಂಜಿ ಊರು ಪೊರ್ಲುಡು ಪೊಡುಂದಾಂಡ ಶಾಲೆ ಆಸ್ಪತ್ರೆ ಬೊಕ್ಕ ಸಹಕಾರಿ ಸಂಘ ಈ ಮೂಜಿ ಪೊರ್ಲುಡು ಉಪ್ಪೊಡು. ಇಡೀ ಲೋಕ ಆರ್ಥಿಕ ನಷ್ಟಾನಗ ಭಾರತ ಮಾತ್ರ ಪೋಡ್ದಿಜ್ಜಾಂಡಂದು ಪಂಡಿರು. ಸುಳ್ಯದ ಶಾಸಕರು ಭಾಗೀರಥಿ ಮುರಳ್ಯ, ಸಹಕಾರಿ ಬೊಕ್ಕ ರಾಜಕಾರಣಿ SN ಮನ್ಮಥ, ವಕೀಲರು ಶಿವಪ್ರಸಾದ್, ರಾಮಕೃಷ್ಣ ಗೌಡ, ಆನಂದ ಗೌಡ ಮೇಲ್ಮನೆ, ಪ್ರದೀಪ್ ಆರ್ ಗೌಡ ಚಾರ್ವಕ, ರೋಹಿತ್ ಗೌಡ, ತಾರನಾಥ್ ಕಾಯರಡ್ಕ, ಮಹೇಶ್ ಕೆ ಸವಣೂರು, ಧರ್ಮೇಂದ್ರ ಕಟ್ಟತ್ತಾರ್, ಧನಂಜಯ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಪಾಲ್ಗೊಳ್ಳಿತೊಂಡಿರು.
ಈ ಸಂದರ್ಭದಲ್ಲಿ ನೂತನವಾಗಿ ಆಡಳಿತ ಮಂಡಳಿ ಚುನಾವಣೆ ಮುಖಾಂತರ ನಿಮ್ಮೆಲ್ಲರ ಆಶೀರ್ವಾದದಿಂದ ನಾನು ಅಧ್ಯಕ್ಷನಾಗಿರ್ತಕ್ಕಂಥ ಸಂದರ್ಭದಲ್ಲಿ ಒಂದಷ್ಟು ಯೋಚನೆಗಳನ್ನು ಮಾಡಿಕೊಂಡು ಬೇರೆ ಬೇರೆ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಾಡಿಕೊಂಡು ನಾವು 8 ಕಾರ್ಯಕ್ರಮಗಳನ್ನು ಯಶಸ್ವಿಯಾಗಿ ನಿಮ್ಮೆಲ್ಲರ ಸಹಕಾರದಿಂದ ನೆರವೇರಿಸಿ 9ನೇ ಕಾರ್ಯಕ್ರಮ ಆಯೋಜನೆ ಆಗಬೇಕು ಎನ್ನುವಂಥ ಕೃಷಿ ಮೇಳವನ್ನು ಆಡಳಿತ ಮಟ್ಟದಲ್ಲಿ ಮತ್ತು ಎಲ್ಲ ಊರಿನವರ ಹಿರಿಯರ ಮಾರ್ಗದರ್ಶನದಲ್ಲಿ ಹಾಕಿಕೊಂಡಂಥ ಈ ಕೃಷಿ ಮೇಳ ಕಾರ್ಯಕ್ರಮ ಕೃಷಿಕನ ಬದುಕು ಹಸನಾಗುತ್ತೆ ಅನ್ನುವ ಕಲ್ಪನೆಗಳೇ ಇಲ್ಲದೆ ಇರತಕ್ಕಂಥ ಸಂದರ್ಭದಲ್ಲಿ ಇಂತಹ ಒಂದು ಗ್ರಾಮೀಣ ಪ್ರದೇಶದಲ್ಲಿ ಕುಕ್ಕಪ್ಪಗೌಡ ಮತ್ತು ಚಿಕ್ಕನ್ನಗೌಡವರ ಒಂದು ನೇತೃತ್ವ ಮತ್ತು ದೂರದೃಷ್ಟಿತ್ವ ಈ ಸಹಕಾರಿ ಸಂಸ್ಥೆಯನ್ನು ಪ್ರಾರಂಭ ಮಾಡಿದೆ ಹೇಳಿದರೆ ಆ ಕಾಲಘಟ್ಟಗಳನ್ನು ನೆನಪು ಮಾಡಿ ಅಂತಹ ಕುಕ್ಕಪ್ಪಗೌಡ ಮತ್ತು ಚಿಕ್ಕನ್ನಗೌಡರಿಗೆ ನಾನು ಪ್ರಣಾಮಗಳನ್ನು ಅರ್ಪಿಸ್ತೇನೆ. ಈ ಭಾಗದ ಆರ್ಥಿಕ ಚಿಂತನೆಗಳನ್ನು ಆ ಕಾಲದಲ್ಲಿ ಹೊರತಂದಿರುವುದಕ್ಕೆ. ನ್ಯಾಷನಲ್ ಬ್ಯಾಂಕ್ಗಳು ಕೆಳಗೆ ಬರ್ತಾ ಇವೆ. ಯಾಕಂತ ಹೇಳಿದರೆ ಪ್ರಾಮಾಣಿಕವಾಗಿ ಕೆಲಸ ಮಾಡಿರುವಂತಹ ಎಲ್ಲ ಕೃಷಿ ಪತ್ತಿನ ಸಹಕಾರಿ ಸಂಘಗಳು ಇವತ್ತು ಹಳ್ಳಿಯ ಕೃಷಿಕನನ್ನು ವಿಶ್ವಾಸಕ್ಕೆ ತಗೊಂಡು ಅವನಿಗೆ ಯಾವುದೇ ಗಳಿಗೆಯಲ್ಲಿ ತೊಂದರೆ ಆದಾಗ ನಾನು ಇದ್ದೇನೆ ಅಂತ ಹೇಳುವಂಥ ವ್ಯವಸ್ಥೆಯನ್ನು ಮಾಡುವಲ್ಲಿ ಕೃಷಿಕ ಸಂಸ್ಥೆಗಳು ಮೇಲೆ ಬಂದಿವೆ. ಒಂದು ಊರು ಚೆನ್ನಾಗಿ ಇರಬೇಕು ಅಂದರೆ ಇಲ್ಲಿ 3 ಸವಲತ್ತುಗಳು ಬೇಕಂತೆ. ಒಂದು ಶಾಲೆ, ಒಂದು ಆಸ್ಪತ್ರೆ, ಇನ್ನೊಂದು ಸಹಕಾರಿ ಸಂಘ. ಈ ದೇಶ ಆರ್ಥಿಕತೆಯಲ್ಲಿ ಯಾವತ್ತೂ ಕುಂಠಿತವನ್ನು ಕಂಡಿಲ್ಲ. ಕಾರಣ ಈ ದೇಶದಲ್ಲಿ ಸಹಕಾರಿ ಚಳವಳಿ ಬಹಳ ಬಲಿಷ್ಠವಾಗಿದೆ. ಕನ್ನಡ ಭಾಷೆ ಸಂಸ್ಕೃತಿ ಒರಿಪುಗು ಪಿದೈ ದೇಶದ ಕನ್ನಡಿಗರನ ಕೊಡುಗೆ ದಿಂಜಾಂದು ಕರ್ನಾಟಕ ಸರ್ಕಾರದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಮಂತ್ರಿ ಶಿವರಾಜ ತಂಗಡಗಿ ಪಂತೆರು ಅನಿವಾಸಿ ಭಾರತೀಯ ಸಮಿತಿ ಕರ್ನಾಟಕ ಬಹರೈನ್ ಹೊಸ ಸಮಿತಿ ಅಧಿಕಾರದ ತೊನ್ನ ಬೊಕ್ಕ ಕರ್ನಾಟಕ ಸಂಗಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉದೀಪನ ಮಲ್ತದು ಅರ್ಪಾತಿರಿಯರು. ಅನಿವಾಸಿ ಭಾರತೀಯ ಸಮಿತಿ ಕರ್ನಾಟಕ ಬಹ್ರೇನ್ ಹೊಸ ಸಮಿತಿ ಅಧಿಕಾರದೆತ್ತೊನ್ನ ಬುಕ್ಕ ಕರ್ನಾಟಕ ಸಂಗಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಹ್ರೇನ್ದ ದಿ ಇಂಡಿಯನ್ ಕ್ಲಬ್ಸ್ ಬಾಂಗ್ನೂಡು ನಡೆತಂಡ ಕರ್ನಾಟಕ ಸರ್ಕಾರದ ಕನ್ನಡ ಬುಕ್ಕ ಸಂಸ್ಕೃತಿ ಇಲಾಖೆ ಮಂತ್ರಿ ಶಿವರಾಜ್ ತಂಗಡಿಗಿ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಮಂತ್ರಿಯರ ಪಾತಿರ್ದು ಕರ್ನಾಟಕಗ್ಲ ಬಹ್ರೇನ್ಗ್ಲ ಒವ್ವೆ ಯತ್ವಾಸಿ ತೋಜಿದ ಬರ್ಪುಜಿ ಬಹ್ರೇನ್ ದೇಶುಡು ಕನ್ನಡ ಬರೋಲು ಬುಕ್ಕ ಬಾವುಟ ತೋಜರ ಸಾಧ್ಯ ಯಾನು ಬಹ್ರೇನ್ ರಾಜ್ಯಗೂ ಮೆಚ್ಚುಗೆ ತೆರಿಪಾವೆ. ಕನ್ನಡ ಭಾಷೆ ಸಂಸ್ಕೃತಿ ಒರಿಪುಗೂ ಪಿದೈ ದೇಶ ಕೊಡುಗೆ ದಿಂಜಾನ್ ಪಂಡಿರು. ಸಮಿತಿದ ಹೊಸ ಗುರುಕಾರ್ಯರಾದ ರಾಜ್ಕುಮಾರ್, ಒತ್ತು ಗುರುಕಾರ್ಯರಾದ ವಿಜಯ್ ನಾಯಕ್ ಬರ್ಕಾಡಿ, ಪ್ರಧಾನ ಕಾರ್ಯಂತರಾದ ರೋಷನ್ ಲಿವೀಸ್, ಕಾರ್ಯಂತರಾದ ವಿಟ್ಲ ಜಮಲುದ್ದೀನ್, ಪಣವದ ಗುರುಕಾರ್ಯರಾದ ಮಂಗೇಶ್ ದೇಸಾಯಿ, ಸಾಂಸ್ಕೃತಿಕ ಕಾರ್ಯಂತರಾದ ಗಣೇಶ್ ಮಾಣಿಲ, ಸಾರ್ವಜನಿಕ ಸಂಬಂಧ ಕಾರ್ಯಂತರಾದ ಅಬ್ದುಲ್ ಜವಾದ್ ಪಾಷಾ, ಸದಸ್ಯರಾದ ಸುಜಯ್ ಪಿಂಟೋ ಅಧಿಕಾರದೆತ್ತೊಂಡೆರು. ಬೆಂಗಳೂರದ ಮೈಸೂರು ಮಾರ್ಚೆಂಟ್ ಕಂಪನಿದ ಗುರುಕಾರ್ಯರು ಡಾಕ್ಟರ್ ಎಚ್ ಎಸ್ ಶೆಟ್ಟಿ ಮಲ್ಲಬಿನ್ನೆರಾದ ಪಾಲ್ದೆತ್ತೊಂಡೆರು. ಅಲ್ ಅಲಿಲ್ ಆಸ್ಪತ್ರೆದ ಒತ್ತು ಗುರುಕಾರ್ಯರು ಆಸಿಫ್ ಮೊಹಮ್ಮದ್, ಸೌಂದರ್ಯ ಎಜುಕೇಷನ್ ಟ್ರಸ್ಟ್ ಗುರುಕಾರ್ಯರು ಮಂಜಪ್ಪ ಪೂವಪ್ಪ, HPR ಗ್ರೂಪ್ ಆಫ್ ಎಜುಕೇಷನ್ ಇನ್ಸ್ಟಿಟ್ಯೂಟ್ದ ಗುರುಕಾರ್ಯರು ಹರಿಪ್ರಸಾದ್ ರೈ, ಕುಡ್ಲದ ಲೆಕ್ಕ ಪರಿಶೋಧಕರು SS ನಾಯಕ್, ಸಿನಿಮಾ ನಟಿ ನವ್ಯ ಪೂಜಾರಿ, ಕರ್ನಾಟಕ ಸೋಷಿಯಲ್ ಕ್ಲಬ್ ಗುರುಕಾರ್ಯರು ಆನಂದ್ ಲೋಬೋ, ಅನಿವಾಸಿ ಭಾರತೀಯ ಸಮಿತಿ ಕರ್ನಾಟಕ ಬಹ್ರೇನ್ ಸಲಹೆಗಾರರು ಆಸ್ಟಿನ್ ಸಂತೋಷ್ ಹಳೆಯಂಗಡಿ ಮಲ್ಲಬಿನ್ನೆರಾದು ಪಾಲ್ದೆತ್ತೊಂಡೆರು. ಅನಿವಾಸಿ ಭಾರತೀಯ ಸಮಿತಿ ಕರ್ನಾಟಕ ಬಹ್ರೇನ್ದ ಹೊಸ ಗುರುಕಾರ್ಯರು ರಾಜ್ಕುಮಾರ್ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ಕನ್ನಡಿಗನಾಗಿರೋ ಅನ್ನೋ ಮಾತನ್ನೇನಿದೆ ನಿಜವಾಗಲೂ ಆ ದೇಶದಾಗ ಹುಟ್ಟಿ ಆ ರಾಜ್ಯದೊಳಗೆ ಹುಟ್ಟಿ ಹೆಸರು ತರುವಂಥ ಕೆಲಸ ಬೈರಿಂದೊಳಗಿದ್ದರೂ ನೀವು ಕರ್ನಾಟಕದ ಬಗ್ಗೆ ಕನ್ನಡದ ಬಗ್ಗೆ ಒಂದು ಗೌರವ ಕೊಡುವಂಥ ಕೆಲಸವನ್ನು ಮಾಡ್ತೀರಿ. ನಿಜವಾಗಲೂ ಕರ್ನಾಟಕದ ಮಂತ್ರಿಯಾಗಿ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆ ಮಂತ್ರಿಯಾಗಿ ವಿಶೇಷವಾಗಿ ನಿಮ್ಮೆಲ್ಲರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸಲಿಕ್ಕೆ ಇಷ್ಟಪಡ್ತೀನಿ ಬಂಧುಗಳೇ. ಬಹ್ರೇನ್ನಲ್ಲಿರುವ ಸರ್ವ ಕನ್ನಡಿಗರನ್ನು ಈ ಅನಿವಾಸಿ ಕನ್ನಡಿಗರ ವೇದಿಕೆ ನೋಂದಾಯಿಸಿಕೊಳ್ಳುವ ಪ್ರಯತ್ನಗಳು ಈಗಾಗಲೇ ಪ್ರಾರಂಭವಾಗಿದೆ. ಈ ನೋಂದಣಿಗಳು ಪೂರ್ತಿಗೊಂಡಾಗ ಇಲ್ಲಿನ ಕನ್ನಡಿಗರ ವಿವರಗಳು ಸರ್ಕಾರಕ್ಕೂ ಲಭ್ಯವಾಗಲಿವೆ. ಮುಂದಿನ ದಿನಗಳಲ್ಲಿ ಕೊಲ್ಲಿ ದೇಶಗಳ ಕನ್ನಡಿಗರ ಸಂಕಷ್ಟಗಳನ್ನು ಸರ್ಕಾರಕ್ಕೆ ಮನವರಿಕೆ ಮಾಡಿ ಕನ್ನಡಿಗರು ಈಗ ಎದುರಿಸಿರುವ ತೊಂದರೆಗಳನ್ನು ನಿವಾರಿಸುವ ಉದ್ದೇಶವೂ ಈ ಸಮಿತಿಗಿದೆ.
ರಾಜ್ಯ ವಿಧಾನಸಭೆತ ಗುರ್ಕಾರೆ ಡ್ಯೂಟಿ ಖಾದರ್ ಫರೀದ್ ಸಾರಥ್ಯಡು ನಡತಿನ ಮೋರ್ಲಾ ಬೋಳ ಲವಕುಶ ಜೋಡು ಕರೆಕಂಬ್ಲಡು ಒಟ್ಟು 255 ಜೋಡೆರುಕುಲು ಪಾಲ್ದೆತೊಂದ ಹಂಕರ ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟಿ ಬೊಕ್ಕ ಕಾಂತಾರ ಬೇಲಾಡಿ ಬಾವ ಪ್ರಜೋತ್ ಶೆಟ್ಟಿಯರ್ನ ಎರುಕುಲು ಆಜರೆ ಕೋಲು ನಿರ್ಸಾನೆಗ್ ನೀರಟ್ಟಾದ. ಉಳ್ಳಾಲ ತಾಲೂಕು ನರಿಂಗಾಣದ ಮೋರ್ಲಾ ಬೋಳ 3ನೇ ವರ್ಷದ ಲವಕುಶ ಜೋಡು ಕರೆಕಂಬ್ಳ 2 ದಿನ ನಡೆತಂಡು. ರಾಜ್ಯ ವಿಧಾನಸಭೆತ ಗುರ್ಕಾರೇರು ಯುಟಿ ಖಾದರ್ ಸಾರಥ್ಯೋಡು ನಡತಿನ ಕಂಬ್ಳುಡು ಕನ್ನೆಪಲಾಯ್ಡು 10 ಜೋಡೆರುಕುಲು ಅಡ್ಡಪಲಾಯ್ಡು 10 ಜೋಡು ಬಲ್ಲು ಮಲ್ಲೇಟು 28 ಜೋಡು ನಾಯರ್ ಮಲ್ಲೇಟು 28 ಜೋಡು ಬಲ್ಲಿ ಎಲ್ಲೇಟು 25 ಜೋಡು ಬೊಕ್ಕ ನಾಯರ್ ಎಲ್ಲೇಟು 104 ಜೋಡು ಸೇರ್ನಂಚ ಒಟ್ಟು 255 ಜೋಡೆರುಕುಲು ಪಂತೊಡು ಪಾಲ್ದೆತುಂಡ. ಕನೆಪಲಾಯ್ಡು ಬೈಂದೂರು ರಾಗಿಬಿತ್ಲು ರಾಘವೇಂದ್ರ ಪಲಾಯಿ ಮುಟ್ಟುನ ಹಂಕರಜಾಲ್ ಶ್ರೀನಿವಾಸ ಬೀರ್ಮಣ್ಣ ಶೆಟ್ಟಿಯರ್ನ ಎರುಕುಲು ಬೊಕ್ಕ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಪಲಾಯಿ ಮುಟ್ಟುನ ಕಾಂತಾರ ಬೇಲಾಡಿ ಬಾವ ಪ್ರಚೋತ್ ಶೆಟ್ಟಿಯರ್ನ ಎರುಕುಲು ಆಜರೆ ಕೋಲು ನಿರ್ಸಾನಿಗೆ ನೀರಟ್ಟಾದ. ಅಡ್ಡಪಲಾಯ್ಡು ಭಟ್ಕಳ ಹರೀಶ್ ಪಲಾಯಿ ಮುಟ್ಟುನ ನಾರಾವಿ ಯುವರಾಜ್ ಜೈನರ್ನ ಎರುಕುಲು ಬೊಕ್ಕ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿ ಪಲಾಯಿ ಮುಟ್ಟುನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಎರುಕುಲು ಒಂಜಿ ಬೊಕ್ಕ 2ನೇ ಇನಾಮು ಗಿಂದ್ಯ. ಬಲ್ಲ ಮಲ್ಲೇಟು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಎರುಕುಲು ಬೊಕ್ಕ ಕೊಳಕೆ 20 ಭಾಸ್ಕರ್ ಎಸ್ ಕೋಟ್ಯಾನ್ರನ ಎರುಕುಲು ಒಂಜಿ ಬೊಕ್ಕ 2ನೇ ಇನಾಮುಗು ಸಂಧ್ಯ. ಬಲ್ ಎಲ್ಲಿಟ್ಟು ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನ್ಕರ್ ಬಿ ಶೆಟ್ಟಿಯರ್ನ ಎರುಕುಲು ಬೊಕ್ಕ ಅರಿನನೆ ಬಿ ಎರುಕುಲು ಒಂಜಿ ಬೊಕ್ಕ 2ನೇ ಇನಾಮು ಗಿಂದ್ಯ. ನಾಯರ್ ಮಲ್ಲಿಟ್ಟು ಬೋಳ್ಯಾರ್ ಪೊಯ್ಯೆ ನರ್ಮದಾ ಉಮೇಶ್ ಶೆಟ್ಟಿಯರ್ನ ಎರುಕುಲು ಬೊಕ್ಕ ಬಂಗಾಡಿ ಪರಂಬೇಲ್ ನಾರಾಯಣ ಮಲೆಗುಡಿಯರ್ನ ಎರುಕುಲು ಒಂಜಿ ಬೊಕ್ಕ 2ನೇ ಇನಾಮುಗು ಸಂಧ್ಯ. ನಾಯರ್ ಎಲ್ಲಿಟ್ಟು ಭಟ್ಕಳ ಎನ್ ನಿವಾಸ ಪಿನ್ ಪಾಲ್ರೆನ ಎರುಕುಲು ಬೊಕ್ಕ ಬೆದ್ರಾ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರೆನ ಎರುಕುಲು ಒಂಜಿ ಬೊಕ್ಕ 2ನೇ ಇನಾಮು ಗಿಂದ್ಯ. ನಾಯರ್ದ ಪಾರೂಲ್ ಪಂತುಡು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿಯರ್ನ ಬೊಕ್ಕ ಸಾಣೂರು ಸೇನೆರ ಬೊಟ್ಟು ಜಗದೀಶ್ ಪೂಜಾರಿಯರ್ನ ಎರುಕುಲು ಒಂಜಿ ಬೊಕ್ಕ 2ನೇ ಇನಾಮುಗು ಸಂದಡು. ಫೈನಲ್ ಸ್ಪರ್ಧೆ ಲವಕರತ್ತ ಲವಕ್ಕರೆ ಬಂಗಾಡಿ ಬರಮೇಲೆ ನಾರಾಯಣ ಮಲೆಕುಡಿಯರಿಗೆ ಕುಶಕರೆ ಬೋಲಿಯರ್ ಪಯ್ಯ ನರ್ಮದಾ ಉಮೇಶ್ವರ ನೆಲೆಗೆ ನಾವರ್ದ ಮಲ್ಲರ ಫೈನಲ್ ಸಾಲೆ ಕುಶಕರತ್ತ ಲವಕ್ಕರೆ ಶ್ರೀ ಸ್ವಾಮಿಧಾಮ ಒಳಗಟ್ಟು ಕೊಂಬಾಶಿದಾಗಲೇ ಕುಶಕರೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗೆ ನಾವೆರ್ದ ಸಬ್ ಜೂನಿಯರ್ ತೆರಲಿನ ಫೈನಲ್ ಸಾಲೆ ಲವಕರ್ತ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿ ಕಾಸ್ಟ್ರಿಟ್ ಕುಡ್ಲದ ನಿಲಿಟ್ ಕಟೀಲು ಆಟದ ಮೇಳೊಡ್ದು ಶನಿವಾರ ಬಯ್ಯಗು ಶ್ರೀದೇವಿ ಮಹಾತ್ಮೆ ಆಟ ನಡೆತಂಡು. ಕುಡ್ಲ ಕಾಸ್ಟ್ರಿಟ್ದ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದಕ್ಕಲು ಶನಿವಾರ ಕಾಸ್ಟ್ರಿಟ್ಡ್ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿದ್ದರು. ಬಯ್ಯಗ್ ಬಜಲಕೇರಿ ಶ್ರೀ ಮುಖ್ಯಪ್ರಾಣ ದೇವಸ್ಥಾನೊಡ್ದು ಮೇಳದ ದೇವೇರ್ನ ಶೋಭಾಯಾತ್ರೆ ಕಾಸ್ಟ್ರಿಟ್ ವ್ಯಾಸಭವನಗೂ ಬತ್ತಂಡು. ಚೌಕಿ ಪೂಜೆ ಆದ ಆಟ ಶುರುವಾಂಡ್ ರಾತ್ರಿ ನೊಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಊರ್ದ ಕುಡ್ಲ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಕಟೀಲ್ದ ಭಕ್ತರು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿ ರಥ ಬೀದಿದ ಪದಾಧಿಕಾರಿಗಳು ಸದಸ್ಯರು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರು. ಹರ್ಷದಿ ಭಗುತರ ಬರುವವಗೆ ಪ್ರಜಲ ಬಾಲಿ ಚದುರಿ ರಂಗವ ಹೊರಜತೆ
ಭಾರಿ ಜಗದಂಬವ ಮೊರೆದ ಅಂಬಿಕೆ ಗರತಿಯ ಬೆಳಗಿದರು ಪದಂಗಡಿದ ಸಾರ್ವಜನಿಕ ಸ್ವಾಮಿ ಕೊರಗಜ್ಜ ಸೇವಾ ಸಮಿತಿದ ಸ್ವಾಮಿ ಕೊರಗಜ್ಜ ದೈವದ ವಾರ್ಷಿಕ ಕೋಲ ಫೆಬ್ರವರಿ ಎನ್ಮ ಶನಿವಾರ 8ನೇ ಆತನು ಆನೆದ ದಿನ ಕಾಂಡೆ 8 ಗಂಟೆಗೆ ಗಣಹೋಮ ಬೊಕ್ಕ 15 ಗಂಟೆಗೆ ಶ್ರೀ ಸತ್ಯನಾರಾಯಣ ಪೂಜೆ 12 ಮಹಾ ಮಂಗಳಾರತಿ ಆಯ್ಬೊಕ್ಕ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ನಡಪುಡು ಫೆಬ್ರವರಿ 9 ಐತಾರದಾನಿ ಅಗೇಲು ಸೇವೆ ನಡಪುಡು ಮಾತಿರ್ಲೈ ಪುಣ್ಯ ಕಜ್ಜುಡು ಪಾಲ್ಪಡೆದು ಸ್ವಾಮಿ ಕೊರಗಜ್ಜನ ಇಂಬು ಪಡೆಯೋಡು ಪಂದು ಪ್ರಕಟಣೆಡು ತೆರಿಪಾದಿರು ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲಿತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು